Hi friends, good morning. Inde yan la visakula lakadu yan lakadu bega lakadu tarebra barchidu mulpa becha neeru patondu kulde pariyare tarebra barchi daandu mane ijinda idi kuja alpalpa boorna ikoskara first tare kattadu kulge ja visakula ekade visaku enardu bega lakadu nate bangaru nate ಏನಾದ್ರು ದುಂಬೆ ಲಾಕದಿನಿ ವಿಷಾಕು ಲಾಕದು ಅಮ್ಮ ಬಲ್ಲೆ ಅಂದ್ರೆ ತೋನಿತ್ತೆ ಮಕ್ಕ ಮಾಮೀನಕ್ಲ ತಿಂಡಿ ಬರ ರೆಡಿ ಅವನುಂಡು ಪಂಡಕ್ ಸೇಮ ತಡ್ಡೆ ಕೋಡೆ ನಿಮ್ಮಂತದೇರು ಐಕ ಕಜ್ಜಿಪು ಕೋಡೆ ಮೀನಿತ್ತೆ ನಂಜೆ ಇನ್ನು ಸಾಂಬಾರಾಗೈತ ನಮ್ಮಂತ ಒಂದಿರ್ಲಿಲ್ಲ ಏನೊಂದು ಪಿಚ್ಚೆ ನೀರು ಬರ್ತಾಂದು ಚಾಪರ್ನಾಗ ವಿಡಿಯೋ ಮಾಡ್ತೇವೆ ನಾನು ಬೊಕ್ಕ ಇಂಗ್ಲಿ ತೋಡು ಬೊಕ್ಕ ಇನ್ನಿತ ದಿನ ಬೊಕ್ಕಂದತ್ತು ಇನ್ನಿತ ದಿನ ಎಂಚ ಪೋಪುಂದು ಬಣ್ಣದ ವಿಡಿಯೋ ಮನ್ಪೆ ಆಯ್ನಾತ್ ವಿಡಿಯೋ ಕವರ್ ಒಂಥರ ತೂಪೆ ಸರಿ ಅಪ್ಪಾಗ ಬೊಕ್ಕದಿಕ್ಕಿದ ಎನ್ನ ಜೋಕ್ಲೆಗ್ ಪೇರ್ ಕಸ ರೆಡಿ ಅವನುಂಡು ಮಾಮಿನ ಸಾಂಬಾರ್ ರೆಡಿ ಆದುಂಡು ಆಯ್ತು ಮಾಮಿ ಬಟ್ಟಲು ಕೂಡ ರೆಡಿ ಅಂತ पेर कषाय पेर सेमेदड्डी पेर बड़े निकले पेर पूरा कुल्लुद चावारी तुलसिन पूत माले रेडी अंड मुत्तुन माले मुत्तुद पुत्तुन माले एत्तन कट्टारे पोयिर एन्न बिट्टेल पोंडु अक्ला बेरिये पुण ಏತು ಪೊರ್ತುಲ ಅಕ್ಲ ಬೆರಿಯೆ ಪೆತ್ತ ಕೋರಿ ನಾಯಿ ಎಂದು ಬಂದದ ಅಕ್ಲ ಬೆರಿಯನೆ ಪುಣೆನ್ನ ಜೋಕುಲು ನಿಕ್ಲೆ ತೋಜೊಂದಿ ಪಲ್ಪ ಫ್ರೆಂಡ್ಸ್ ಛಾಯಾ ಪುರ ಪರ್ದು ಕುಲೋಂದ ಮುಲ್ಪ ಎನ್ನ ಬಂಗಾರ ಕೊಟ್ಟಿ ಮೊಬೈಲ್ ಸಿಕ್ಕಿದ್ರೆ ಅಕ್ಲೆಗೆ ನೆಟ್ವರ್ಕ್ ಇಜ್ಜೆ ಓ ಕಡೆ ಗೊಬ್ಬ ಒಂದಿಲ್ಲ ಇದಡಿ ಎನ್ನ ಟೈಲರಿಂಗ್ ಶಾಪ್ ದುಂಬುದ ಕಲ್ತನ ಟೈಲರಿಂಗ್ ಶಾಪ್ ಗೊರ ಪೋದು ಬರ್ತಾಂದಿ ಅಲ್ಲ ತುಳಸಿದ ವಿದಡಿ ಕೊಡೆ ವತ್ತಂಡನ ಬರ್ಸ ವತ್ತಂಡ ಅವು ಆತುದೈಗೆ ಏನು ಎತ್ತಿ ಇಡೆಗೆ ಪಂಡ ಎನ್ನ ದುಂಬುದ ಕ್ಲಾಸೇ ಬೇತೆ ಇತ್ತೆದ ಕ್ಲಾಸೇ ಬೇತೆ ಆತಂಡು ದುಂಬು ಇಲ್ಲೇ ಕ್ಲಾಸ್ ಇತ್ತನ ಮಸ್ತ್ ಆಯ್ತಾ ಫೋಟೋ ಹೆಂಗ್ ಸುಮಾರು ನಾಡಿ ಹೆಂಗ್ಲೆ ತಿಕ್ಕ ಜಿಜಿನ ನೆಟ್ಟು ಪಾಡ್ದುವೆ ಹೆಂಗ್ ಕ್ಲಾಸ್ ಇದ್ದ ಕಟ್ಟೆ ನಾನು ಎಲ್ಲ ಕ್ಲಾಸಿಗೆ ಬತ್ತೆ ಟೀಚರ್ ಬರೋಡತ್ತೆ ಟೀಚರ್ ಹೆಂಗೆ ಕಾತ ಹೋನುಲ್ಲೆ ಟೀಚರ್ ಎನ್ನ ಫ್ರೆಂಡ್ ಲಾರು ಅಂಚ ತಿಳಿ ಮತ್ತೆ ಸ್ಟೋರು ಹೆಂಗ್ಲೆ ಗೋರಿಡೆಗೆ ಬರೋ ಸ್ಟೋರು ಪಂಚಾಯಿತಿ ಚರ್ಚ್ ಉಂಡೊಂಜಿ ಚರ್ಚ್ ಜಪ್ಪುಗೆ ಝೂಮ್ ಅಂತಿಗೆ ಚರ್ಚ್ ಮುಲ್ಪ ಹೆಂಗೆ ಟೀಚರ್ ಎಂಟದು ಕುಸಿಟ್ ಕಾರೇ ಉಂಟೊಂದು ಜಂಡು ಟೀಚರಿಗೆ ಲಾಂಚನೆ ಮಸ್ತ್ ಖುಷಿ ಆದಿತ್ತು ಮುಲ್ಪ ದೇವರಿಗೆ ದೀಪ ದಿಯೊಂದುಲ್ಲೆರ ಟೀಚರ್ ನೆಕ್ಸ್ಟ್ ಮುಲ್ಪ ಹೆಂಗೆ ಪೋನಾಗ ಆತನಾಗ ಅಲ್ಪ ರಂಜಿತ ಗೌಡಲ್ಲ ತೂವರೆ ತಿಕ್ಕಿಯ ಯೂಟ್ಯೂಬರ್ ಮಾತಿರಗಳ ಗೊತ್ತಿಪ್ಪು ರಂಜಿತ ಗೌಡ ಎನ್ನ ಎಂಕ್ಲ ಊರ್ದಾರೆ ಅಲ್ಲ ಅಂಚ ಮಸ್ತ್ ಖುಷಿ ಅಂಡಿ ಹೆಂಗೆ ತುದು ಮುಲ್ಪ ಯಾನು ರಂಜಿತ ಗೌಡನ ಏಕವಚನಡಿಲ್ಲ ತೊಂದುಲ್ಲೆ ಏರ್ಲ ಕಮೆಂಟ್ ಮಲ್ಪರ ಪೋಡ್ಸಿ ದಯಪಂಡ ಆಲಿಯನ್ನ ಮೆಗ್ದಿನ ಸ್ಥಾನಡುಲ್ಲ ಐಕೋಸ್ಕರ ಒಂಜೆ ಊರ್ದಾಕುಲು ಯೂಟ್ಯೂಬರ್ನಾಕುಲು ತಿಕ್ಕನಾಗ ಐತಾತು ಖುಷಿ ಉಳ್ಳ ಇಪ್ಪುಜಿ ಅಂಚ ಪಂಡ ಟೀಚರ್ ಎಂತು ಏ ಟೀಚರ್ಡ ಪಾತೆರಿ ಅಂದ ಒಂಜಿ ಖುಷಿ ಅಂಡ ಅಲ್ಡ ಪಾತೆರಿ ಅಂದ ಅವಳು ಒಂಜಿ ಹಾಯ್ ಕ್ಲಾಸ್ ಜಾಯಿನ್ ಆತ
ಕಲ್ಪಾರೆ ಇಂಗ್ಲಿಷ್ ಬೇರೆ ಶಾಪ್ ಉಂಡತ ಅದೇ ಕುರಂಜಿ ಟೀಚರ್ ಅದೇ ರಗ್ಬಿ ಟೀಚರ್ ನಿನ್ನ ಟೀಚರ್ ಟೀಚರ್ ಇದು ಟೀಚರ್ನ ಮಗಳು ಬಂಡೆ ಅಕ್ಕನ ಮಗಳು ಅಲ್ಲ ಅಲ್ಲಿ పోయిన వీడియో ಮಾಡ್ತಾము ಇದು ಬಸ್ ಲೇಟ್ ಆದ್ನ ಲೇಪಕ್ಕೆ ಬಸ್ ಅದು ಸುಮಾರು ಯಾನ ಕಾಗೋನಿ ವಿಡಿಯೋ ಮೆಸೇಜ್ ಉಂಟು ಫುಲ್ ಕಾಂಟ್ಯಾಕ್ಟ್ ಖಂಡಿತ ಹೋಗಿದ್ದ ನಾನೆಲ್ಲ ಇಲ್ಲಿ ತಿಕ್ಕೊಂಡು ಹೋಗಿ ಖುಷಿ ಟೀಚರ್ ನಮ್ಮ ಮುಖಾಂತರ ಕೂಡ ಯೂಟ್ಯೂಬರ್ ಮಸ್ತ್ ಖುಷಿ ಈಗ ನೀನು ಅಷ್ಟು ಏನು ತಗೊಂಡಿದ್ದೇವೆ ಚಾಯ್ ಬರೋದಿಲ್ಲ ಬೇಗ ಮತ್ತೆ ಮಾತೆಲ್ಲ ವಿಡಿಯೋ ಮಿಸ್ ಮಾಡಿ ಬಂದಿದ್ರಲ್ಲೇ ಅದು ಉಂಟು ರೆಡಿ ಉಂಟು ಕೊಡಿ ಸಂಕ್ರಮಣ ಸ್ವಲ್ಪ ಯಾನ ಕ್ಲಾಸ್ ಇರ್ದು ಪಿದಾಡಿಯೇ ಅಂಚ ರಂಜಿತ ಗೌಡಲ ಎಂಗಳೊಟ್ಟಿಗೆ ಬರ್ತಿತ್ತಲು ಅಂಚ ಒಟ್ಟಿಗೆ ಎಂಗಳು ಪಾಯಸ ಚಾಯ ಪೂರ ಪರ್ದು ಅಲ್ಪಡ್ದು ಎಂಗಳು ಪಿದಾಡಿ ಅಂಚ ಅಲ್ಪ ಗುರ್ತದಕ್ಲು ಒಂಜಿತ್ತೇರು ಅಂಚ ಆಕಳದೆಲ್ಲ ಪಾತಿಡ್ದು ಎಂಗಳ ಪಿದಾಡಿಯ ಕ್ಲಾಸ್ ಮಾಡ್ತಿದ್ದೆ ವಿಡಿಯೋ ಮಾಡ್ತೆ ಮಸ್ತ್ ಖುಷಿ ಅಂದು ಮೇಡಮ್ ಅವರು ಅಂಚೆ ಪಿದಾಡೋಂಗಿಲ್ಲ ಜೋಸಿ ಮುರಿದು ಬರ್ತದಿಲ್ಲ ಅಂಚ ತೂಕ ನಾನು ಫಾರೆನ್ ಅರ್ಜಿ ಗೊತ್ತುಜಿ ಇಲ್ಲಡೆ ಹೋದ ಎಲ್ಲ ಊರದ ಸಂತೋಷ ಜೋಳ ಆಯ್ತು ಜೋಳ ನಾನು ಯೂಟ್ಯೂಬಲ್ಲಿ ಇದ್ದಾನಲ್ಲ ಹಾಗೆ ಮಾವನ ಮಗನು ಹೌದು ಗಣಿತ ಬರುವಾಗ ಇವರದೇ ನೆನಪೌದು ಐಡೊಕ್ಕ ಹಿಂಗ ಟೀಚರ್ ನಕಲ್ ತಿಕ್ಕೇರು ಟೀಚರ್ ನಕಲ ಮಸ್ತ್ ಪಾತಿರಿ ದುಮ್ಮದ ಸ್ಟೋರಿ ಪೂರ ಸುಮಾರು ಪಾತಿರಿ ಪೂರ ವಿಡಿಯೋ ಅನ್ಪರ ಆತಜಿ ದಾಯಿ ಪಂಡ ಬಸ್ ಪೂರ ಪೋನಾಗ ಸೌಂಡ್ ಐತನೇ ಸೌಂಡ್ಗೆ ಏನೊಂದಿತ್ತನು ಅಂಚ ಟೀಚರ್ ನಕಲೆ ಭಾರಿ ಖುಷಿ ಅಂಡ್ ಇಂಗ್ಲ ನೆನಪು ದೀತತ್ತ ಮಸ್ತ್ ಖುಷಿ ನಿಕ್ ಕುರ್ತೈಕಿನ ಅವಲಿ ಅಂಚ ಇಂಚ ಅಂದ್ರೆ ಮಸ್ತ್ ಪಣೊಂತಿರು ಮಸ್ತ್ ಖುಷಿ ಪಂಡ ಅಯ್ಯೋ ಇಂಕಿ ಇನಿತ ಖುಷಿಗೆ ದುವೇ ಯಾರುಜಿ ಆತ್ ಖುಷಿ ಪೂರ ಜನ ಸುಮಾರು ಫ್ರೆಂಡ್ಸ್ ನಕಲ್ಲ ತಿಕ್ಕೊಂದಿತ್ತೇರಿ ಇಂಕ ಅಂಚ ಮಾತಾಡಲ್ಲ ಪಾತೇರಿ ಅಂಚೆನೆ ಅಲ್ಪಾರ್ದು ಎಂಗಳು ಸಂತೆಗೆ ಬಾತದು ನೆಟ್ಟೆ ಕಾಜಿ ಅವನು ಪೂರ ಕೆಲವು ವಸ್ತುದೆ ತೊಂಡ ಅಂಚ ಒಂಚೂರು ವಿಡಿಯೋ ಅಂದಿನಿ ಈ ವಿಡಿಯೋ ಪೂರ ತುಳಸಿ ಮಂತನ ನನ್ನ ಮಾಮನ ಮಗಳು ಅಲ್ಲೆಲ್ಲೇ ತೋದಿತ್ತೆ ಅಂಚ ಆಲೆ ಮಂತನ ಹಿಂಗೆ ಮಸ್ತ್ ಖುಷಿ ಅನ್ಪಂಡ ಯಾನಿಯಪ್ಪಲ್ಲ ಸೆಲ್ಫಿ ವಿಡಿಯೋನೇ ಜಾಸ್ತಿ ಮಂತೊಂದು ಪೇಜನೇ ಯಾನಾದೆ ಇಂಚ ಚುಚೂರು ವಿಡಿಯೋ ಮನ್ಪೆ ಆಲೊಂಜಿತ್ತಿನ ದವರ ವಿಡಿಯೋ ಪೂರ ಆಲೆ ಕವರ್ ಮಂತಂದು ಪೋಯಲು ಆಲೆ ಪಂಡದಲ್ಲೇ ಅನು ಪೋಯಿನಿ ಪೋಯಕ್ಕ ಯಾನುಳ್ಳೆ ವಿಡಿಯೋ ಮನ್ಪಗ ಪಂಡದ ಅಲ್ಲೇ ನಲ್ಲೇ ತಂದು ಪೋಯಲು ಅದಕ್ಕೋಸ್ಕರ ಆಲೈಟನೆ ಮೊಬೈಲ್ ಕೊರ್ದು ಆಲೆ ವಿಡಿಯೋ ಪೂರ ಮಲ್ತಲು ಮಸ್ತ್ ಖುಷಿ ಆ್ಯಂಡ್ ಹೆಂಗೆ ನೋಡ್ದ ಸಂತೆಗೆ ಬಂದ ಇದು ಸಮಯ ಆದಿತ್ತಂಡು ಎಪ್ಪನ ಹೊರ ಒಂಜಿ ಸತಿ ಅದ ನಾನು ಪಾಡ್ದೆ ಅಂಡ ಈತ ಅಂಗಡಿ ಪೂರ ಆ ಟೈಮ್ ಇಜ್ಜಂಡು ಬುಕ್ಕ ಈ ಸಲ ಮಸ್ತ್ ಅಂಗಡಿ ಪೂರ ಇತ್ತನು ಅಂಚ ಎನ್ನ ಅಕ್ಕನ ಮಗಲಿಗೆ ಕಾಜಿ ಪೂರ ಏನು ದೆತೊಣ್ಣಿ ಸಂತೆ ಎಡೆ ದೆತೊಂಡೆ ಅಂಚ ಡ್ರೆಸ್ ಪೂರ ತೂವರೆ ಪೋಯ ಎಡ್ಡೆ ಉಂಡು ಎಡ್ಡೆ ಡ್ರೆಸ್ ಇತ್ತನು
ಆಂಡ ಎಂಕ್ಲು ತೆತ್ತೊನೀರ ಪೊಯ್ಜಿ ಪಂಡ ಜೋಕ್ಲೆಲ್ಲ ಪುರ್ತು ಬತ್ತಿತ್ತಿನಾರ ಆಯ್ನಾತ ಬೇಗ ಎಂಕ್ ಇಲ್ಲಡೆ ಎತ್ತೊಡಿತ್ತನ ಈಕೋಸ್ಕರ ಏನದ ಆಲ ದೆಪ್ಪರೆ ಪೋತುಜಿ ಪೂರ ಜಸ್ಟ್ ತೂಯಿನಿ ಮಾತ್ರ ಬೇಕು ಅಂತ ತರಕಾರಿ ದೆಪ್ಪರೆ ಎತ್ತನು ಅಂಚ ತರಕಾರಿ ದೆತ್ತೊಂದು ಎಂಕ್ಲು ಅಲ್ಪಡ್ದು ಪಿದಾಡಿಯ ಜೋಳದ ಅಂಗಡಿಲ ನಿಂಗಳು ತೂವೊಂದು 20 ರೂಪಾಯಿ ಜೋಳದ ಅಂಗಡಿ ಕುಂಟದ ಅಂಗಡಿ ಪೂರಲುಂಡು ಇಂಚೆನೆ ತೂವೊಂದು ಕೊಲೆ. ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಬನ್ನಿ ಅದ ಜೋಳ ಫ್ರೆಶ್ ಉಂಡಿದೆ ಕೊತ್ತಂಬರಿ ಸೊಪ್ಪು ಪುಡಿ ಇತ್ತಲ್ಲ ಹಾಂ ಯಾರು ಅಂತೆ ಫ್ರೆಂಡ್ಸ್ ಅಂತೆ ಪೂರ ತಿರ್ಗದು ಪೋಂದಿಲ್ಲ ಒಂಜಿ ವಿಡಿಯೋ ಅಪ್ಲೋಡ್ ಆವರಂಡ ಇದಕ್ಕೋಸ್ಕರ ನಾಡ ತೋಂದಿಲ್ಲ ದೊಂಬುಡು ನೀವತ್ತು ನಕ್ಲೆಕ್ಕ ಈಗಿನ ಗಾಡಿ ಇಲ್ಲಡೆಗೆ ಹೋಗ್ಕೊಂಡು ಜೋಕ್ಲು ಕಾತೋಂದು ಇಪ್ಪೇರು ಇಂತೆ ನೆರಡೆಲ್ಲ ತಿಕ್ಕು ಮುಗು ಬೊಲ್ಪು ಹೋಯ್ನట్లు ಓಡಿ ಹೋಯ್ರು ತುಳಸಿ ಕಪ್ಪಾಪುನಿ పొడిగా ఎంక్లి కప్పండల మళ్ళీ వాళ్ళు కప్పాయి చూడండి యారు ఇంకా తిండిపోతుంది నడియరే ఇలా రెడ్డేవు ఎంత జరగ కాస్తి మళ్ళా మళ్ళా ಒಂಜಿಂದು ಪತ್ತೊಂದು ಯಾವ ಅವೇನಿಕೊಂಡು ಅದು ಹೆಡ್ಡೆಗೆ ನನ್ನ ಕಲ್ಲಿ ಆತ ಒಂಜಿ ದೊಂಬು ಪಂಡ ದೊಂಬು ಈ ದೊಂಬು ಇತ್ತನಲ್ಲ ಇಂಚಿ ಗಾಳಿ ಬರೋಡು ತೋಟ ಪಚ್ಚೆ ಪಚ್ಚೆ ತೋಜೋನೊಂದು ಪಟ್ಟನಾಕಲ ತೋಟ ಸಿಹಿ ಹಾಕೊಂಡು ಇಂಕ್ಲು ಇಲ್ಲಡೆ ಎತ್ತನಾಗ ಒಂಜಲ್ಲ ಕಾಪ ನಂದು ಅಲ್ಲ ತುಳಸಿ ದೊಂಬು ಭಯಂಕರ ದೊಂಬು ಸೊಪ್ಪು ಪುರ ಕೊನತ್ತ ಏಪಗುಂದಿಗೆ ಏನಿರಿದ್ದೆ ಸೊಪ್ಪು ಮಧ್ಯಾಹ್ನ ಮಲ್ಪೋಡ అయిన ಸೊಪ್ಪು ಎಂಕ್ಲು 1 ಗಂಟೆ ಹಿಡಿದು ಬೊಕ್ಕ ಪತ್ತೊಂದಿಲ್ಲ ಎಂಕಿನಿ ಮಸ್ತ್ ಖುಷಿ ದಾದನ ಗೊತ್ತುಜಿ ತುಳಸಿಗ್ಲ ಟೀಚರ್ ಪುರ thikkyer ಅದಕ್ಕೆ ತುಳಸಿ ಟೀಚರ್ thikkyer ಫ್ರೆಂಡ್ಸ್ thikkyer ಯೋ ಇನ್ನಿದ್ದೇತ್ ತ್ರಿಬಲ್ ದಮ್ಮಕ್ಕ ಇಂಗ್ಲಿ ಅಂಚ ಒಂದ ಫ್ರೆಂಡ್ ವರ್ತಿ thikkyer ಒಂಜಿ ಯೂಟ್ಯೂಬರ್ ಐತೆರಟೇನ ಟೀಚರ್ ಕೂಡ ಎನಕ ಕಲ್ಪೋಯ್ನ ಟೀಚರ್ ನಕ್ಲು ಹೊರ ಪೇಂಟೆ ಪೋತನಾಗ 10 ಜನ thikkyer ಅನ್ನೋ ಒಂಜಿ ಖುಷಿ ಅಂಚ ಮಸ್ತ್ ಖುಷಿ ಅಂತೆ ಸರಿಯಪ್ಪ ನಾನು ತುಕ ಹಿಲ್ಲಾಡಿ ಹೋಗಕ್ಕೆ ಇದೆ ಅಂತೆ ದುಂಬುಡು ಸೈಪುಂಡು ಎನ್ನ ಮೊಬೈಲ್ ಬೆಚ್ಚೆ ಇರೋನು ಓಕೆ ಬೈ ಇಲ್ಲಡೆ ಬರ್ತದೆ ಒಣಸು ಒಲ್ಪಲ ಒಣಸ ಅಂತ ಜಂಜಿ ಮೂಲೆ ಬರ್ತದೆ ಒಣಸು ಇದ್ದೇನ ಅಲ್ಪ ಮೀನು ಫ್ರೈ ಮೀನು ಸಾರು ಒಣಸು ತವ ಫ್ರೈ ಮಾಡ್ತಾನೆ ಡೀಪ್ ಫ್ರೈ ಅತ್ತು ಪಾನಿಪುರಿ ತಗೌಜಿಡಿ ತಗೌಜಿಡುಲ್ಲ ಎಂಕ್ ಸಿದ್ಧಾಟೆಗೆ ಹೋದು ತರವೇನೆ ಡಾಪುಜಿ ತರೆ ಬುರ ಒಯ್ಪು ನಾರತಿ ಬಿಸದಿಗೆ ಏರೆ ಬಂಜಿ ಬಿಸಟಿನೆ ಗೊತ್ತಿಲ್ಲ ಚಪಾತಿದ ರೌಂಡ್ ಭಯಂಕರ ಮಲ್ಲ ಮಾಮಿನ ಉಂಡೆ ರೆಡಿ ಅವನುಂಡು ಚಿಕನ್ ಪೆಪ್ಪರ್ ವಿದ್ಯಾನ ರೆಡಿ ಅವನುಂಡು ಇನಿಲೈನ್ ವಿದ್ಯಾನ ಅಲ್ಪನೆ ಉಳ್ಳೆ ಪಂಡಾಲೆಲ್ಲ ಪೋಪನಲ್ಲ ಅಂಚ ಇನಿ ಮುಟ್ಪನೆ ಉಂಟು ಲೆಕ್ಕ ಪಂಡಾಲು ಅದಕ್ಕೋಸ್ಕರ ಉಂಟಿ ಅಂಚ ಚಿಲ್ಲಿ ಪೆಪ್ಪರ್ ಮಂತೊಂದುಲ್ಲ ಅಲ್ಲ ಮೊನ್ನದ ಕರೆಕ್ಟ್ ಎನ್ನ ಮಗೆ ಗಾಳಿ ಬಡಮುಲ್ಲ ದಯವನ್ನ 2 ಪೀಸ್ ತಿಂಗರೆ ಕೊಡ್ನಿ ಸಾಕು 8 ಅರಪ್ಪ ಒಂದು ಸುಕ್ಕ ಮಂತದಲ್ರಿ ಕೋರಿ ಸುಕ್ಕ ಏನು ಇಜ್ಜಂಡು ಏನು ಚಿರ್ತದ ಮಾಮನಡಿ ಕೋರಿ ಸುಕ್ಕ ರೆಡಿ ಆಯ್ತು
ತಿದ್ದೇನೆ ನಾನು ಬಂದಾಗ ಜೋಕ್ಲೆನ ಚಪಾತಿ ಯಾವೊಂದು ಮಾಮಿನೊಟ್ಟಿಗೆ ಕುಲುದು ಯಬ್ಬ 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 ಎನ್ನ ಎಲ್ಲೇ ಬಿಟ್ಟೆ ತಿರ್ಗಾ ಉಂಟುಲೆಗೆ ಚಪಾತಿ ರೆಡಿ, ಕಬಾಬ್ ರೆಡಿ, ತಿನ್ಯರೆ ಬಾಕಿ ತಿನ್ಯರೆ ಯಾನ್ ರೆಡಿ.